ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಪೊಡಿ ಪೊಡಿ ಆಯ್ನ ಗೀ ರೈಸ್ ಅವೆನ್ ಎಂಚ ಮನ್ಪುನಿ ಪಂದು ತೂಕನೆ ಬಲಿ ಇತ್ತ ಐಕ್ ಬೋರ್ಡ್ ಆಯ್ನ ಸಾಮಾನುಲೇನು ತೂಕ ಬಾಸುಮತಿ ಅರಿ 1 ಕಪ್ಪು, ತುಪ್ಪ 5 ಆಜಿ ಮಲ್ಲ ಚಮಚ, ಗರಂ ಮಸಾಲ, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ 2 ಚಮಚ, 1 ನೀರುಳ್ಳಿ, ದ್ರಾಕ್ಷೆಲ್ಲ ಕೊರಂಟಲ್ಲ ಪೊತುದಿನ, ಕೇಸರಿ ಪೇರಿಡ್ ಕಲತುದಿನ, ಕೊತ್ತಂಬರಿ ಸೊಪ್ಪು ಸಣ್ಣ 3 ದಿನ, ಕ್ಯಾರೆಟ್ ಸಣ್ಣ ಪೆರೆದಿನ, ನೀರುಳ್ಳಿ ಫ್ರೈ ಮಂತುದಿನ. ಗ್ಯಾಸ್ ಒಂಜಿ ಕುಕ್ಕರ್ನ ದೀದ 5 ಆಜಿ ಚಮಚ ತುಪ್ಪನು ಪಾಡೊಂದುಲ್ಲೆ ಮಲ್ಲ ಚಮಚಡು ತುಪ್ಪನು ಪಾಡೋಡು. ತುಪ್ಪ ಬೆಚ್ಚ ಐನ ಬಕ್ಕ 2 ಅನಾನಸ್ ಪೂ, 5 ಚಕ್ಕೆ, 1 ಬಿರಿಯಾನಿ ಇದ ಇರೆ, 5 ಏಲಕ್ಕಿ, 5 ಲವಂಗ ನೆನ್ ಮಾತ ಸರಿಟ್ ಪೊದುಪೋಡು. ನೆನ್ ಮಾತ ಪೊತುದೈನೆ ಐಕ ನನ್ನ ನೀರುಳ್ಳಿನ ಪಾಡ್ಗ 1 ನೀರುಳ್ಳಿ ಪಾಡೊಂದುಲ್ಲೆ ಅವನು ಬಾಡಿನೈಟೆಲ್ಲ ಪೊದುಪೋಡು. ನೀರುಳ್ಳಿನ ಬ್ರೌನ್ ಮನ್ಪುನ ಹೊರ್ಚಿ ಅವು ಬಾಡಿನೈಟ ಪೊತ್ತುಂಡಯ್ಯವು. ನೀರುಳ್ಳಿ ಬೇಗ ಬಾಡೋಡು ಪಂದಿತ್ತನ ಒಂತ ಉಪ್ಪುನು ಪಾಡ್ಲಿ. ನೀರುಳ್ಳಿದ ಗಮ ಬುಡ್ನೈಟಲ್ಲ ಅವೇನು ಸರಿಟ್ ಪೊದುಪೋಡು. ಅವು ಪೊತ್ತುದೈನಕ ಐಕ ನಾನು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ನು ಪಾಡ್ಗ. ಇತ್ತ ನೀರುಳ್ಳಿ ಬಾರ್ದುಂಡು ನಾನು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಗ. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಲ್ಲ ಚಮಚಡು 2 ಚಮಚ ಪಾಡೊಂದುಲ್ಲೆ. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ನು ತುಪ್ಪಾಡು ಸರಿಟ್ ಪೊದುಪೋಡು. ಐತ ಪಜ್ಜಿ ವಾಸನೆ ಪೋಯಿನೈಟಲ್ಲ ಅವೇನು ಪೊದುಪೋಡು. ಗ್ಯಾಸ್ನ ಮೆಲ್ಲದಿದು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ನು ಪೊದುಪ್ಲೆ ಇಜನ ಅದಿಪತ್ತುನು ಸಾಧ್ಯತೆ ಉಂಡು. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ನು ಪೊತ್ತುದಾಂಡು ನಾನು ಐಕ ಅರಿನು ಪಾಡ್ಗ. ಬಾಸುಮತಿ ಅರಿನು ಪಾಡೊಂದುಲ್ಲೆ ನೇನು ಅರ್ಧ ಗಂಟೆ ನೀರುಡು ಬೊದುಲ್ ಪದದಿದು ಇತ್ತ ಪಾಡೊಂದುಲ್ಲೆ ಅವೇನು ಸರಿಟ್ ಮಿಕ್ಸ್ ಮನ್ಪೋಡು. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅಡಿಟ್ಟು ತುಚಿದ ಪತ್ತದುಪ್ಪುಂಡು ಐಕ ಅಡಿನು ಸರಿ ಬುಡ್ಪಾವೋಡು. ಇತ್ತ ನಾನು ಐಕ ನೀರ್ನು ಪಾಡ್ಗ. ಈ ಲೋಟೆಡು 2 ಲೋಟೆ ಅರಿನದೆ ತೊಂದೆ, ಆ ಲೋಟೆಡೆ 2 ಲೋಟೆ ನೀರನ್ನು ಪಾಡೊಂದುಲ್ಲೆ. ಪೊಡಿ ಪೊಡಿ ಉಪ್ಪು ಬೋಡಿತ್ತನ 2 ಲೋಟೆ ನೀರು ಪಾಡ್ನ ಯಾವು ಜನ ಬೋಡಿತ್ತನ ನಿಕ್ಲೆಗೆ ಜಾಸ್ತಿಲ್ಲ ಪಾಡೊಲ್ಲಿ. ಇತ್ತ ನಾನು ಉಪ್ಪುನು ಪಾಡೊಂದುಲ್ಲೆ, ಕಲ್ಲುಪ್ಪು ಪಾಡೊಂದುಲ್ಲೆ. ಉಪ್ಪು ಪಾರ್ದವೇನು ಸರಿಟ್ ಮಿಕ್ಸ್ ಮನ್ಪುಗ. ಬಾಸುಮತಿ ಅರಿ ಆದಿತ್ತಿನ ಹಿಡ್ದು ಬೇಗ ಬೇಯ್ಪುಂಡು. ಗ್ಯಾಸ್ನ ಹೈ ಫ್ಲೇಮ್ ಉಡುದಿದು 1 ವಿಜಿಲ್ ದೆತ್ತಂಡ ಯಾವು ಇತ್ತ ಲಿಡ್ ಕ್ಲೋಸ್ ಮನ್ಪುಗ. ಇತ್ತ 1 ವಿಜಿಲ್ ಪೋತುಂಡು ಲಿಡ್ನು ಓಪನ್ ಮನ್ಪುಗ. 1 ವಿಜಿಲ್ ಪೋಯಿನ ತಕ್ಷಣ ಇತ್ತ ಗ್ಯಾಸ್ನ ಮಾತ ಪಿದೈದೆತ್ತದು ಲಿಡ್ನು ಓಪನ್ ಮನ್ಪೋಡು. ಪೆರೆದೀತಿನ ಕ್ಯಾರೆಟ್ನ ಪಾಡೊಂದುಲ್ಲೆ. ಕೇಸರಿ ಪಾಡ್ಗ ಪೇರಿಡ್ ಕಲತದೀತಿನ ಕೇಸರಿ ನೆನ್ ಪಾಡ್ನ ಹಿಡ್ದು ಎಡ್ಡೆ ಕಲ್ಲರ್ ಬರ್ಪುಂಡು. ಕೇಸರಿ ಬೋಡಿತ್ತನೆ ಯೂಸ್ ಮನ್ಪೊಲಿ ಜೆಂಡ ಬುಡ್ಚಿ. ಇತ್ತ ಬ್ರೌನ್ ಆನಿಯನ್ ಪಾಡ್ಗ 1 ನೀರುಳ್ಳಿನ ಪೊತ್ತುದಿತ್ತೆ ಅವೇನು ಪಾಡೊಂದುಲ್ಲೆ. ಸಣ್ಣ 3 ದಿನ ಕೊತ್ತಂಬರಿ ಸೊಪ್ಪುನು ಪಾಡ್ಗ. ಕೊರಂಟಲ್ನ ದ್ರಾಕ್ಷೆಲ್ನ ಪಾಡೊಂದುಲ್ಲೆ ಅವೇನು ತುಪ್ಪಾಡು ಪೊತ್ತುದಿತ್ತೆ ಅವೇನು ಪಾಡೊಂದುಲ್ಲೆ. ಏನ್ ಮಾತ ಸರಿಟ್ ಮಿಕ್ಸ್ ಮನ್ಪುಗ. ಕೇಸರಿ ಪಾಡ್ನ ಹಿಡ್ದು ಎಡ್ಡೆ ಕಲ್ಲರ್ ಬರ್ಪುಂಡು. ಇತ್ತ ತುಳಿ ಏತು ಪೊರ್ಲು ಬೈದುಂಡು. ಗೀ ರೈಸ್ ಪೊಡಿ ಪೊಡಿ ಯಾದು ಬೈದುಂಡು ಅಡಿಲ ಪತ್ತುದೀಜಿ. ನುಪ್ಪು ಪೊಡಿ ಪೊಡಿ ಯಾದು ಬರೋಡಾಂಡ 2 ಲೋಟೆ ಅರಿದೆ ತೊಂಡ 2 ಲೋಟೆ ನೀರು ಪಾಡೋಡು. ಪೊಡಿ ಪೊಡಿ ಆಯ್ನ ಗೀ ರೈಸ್ ಇಟ್ಟೆ ರೆಡಿ ಆತುಂಡು. ಎಂಚೊಂಡು ಪಂದು ಕಮೆಂಟ್ ಮಂತುದು ಪಲ್ಲೆ. ಎನ್ನ ಚಾನೆಲ್ನು ಸಬ್ಸ್ಕ್ರೈಬ್ ಮನ್ಪರೆ ಮರಪೊಚ್ಚಿ. ಥ್ಯಾಂಕ್ ಯು.